ಓಂ ಶಾಂತಿ. ಇನಿ ಪರಂಪಿತ ಪರಮಾತ್ಮನ ದಿವ್ಯ ಕರ್ತವ್ಯ ದಾದ ಪಣ್ತೇರಿವನ್ಗ ಭಗವಂತೆ ಈ ಭೂಮಿದ ಮಿತ್ ಏಪ ಅಜ್ಞಾನ ಅಂಧಕಾರಡು ಅಂಚನೆ ಅಧರ್ಮ ತಾಂಡವಾಡುನುಪ್ಪುಂಡ ಅಪಗ ಭಗವಂತ ಒಂಜಿ ಪ್ರಕೃತಿದ ಆಧಾರ ಪಡೆಯೊಂದು ವಿಶ್ವದ ಪರಿವರ್ತನೆ ಮಲ್ಪೆರೆ ಈ ಭೂಮಿಗೆ ಬರ್ಪೆರು. ಭಗವಂತೆ ನಿರಾಕಾರ ಜ್ಯೋತಿ ಸ್ವರೂಪ ಆದುಲ್ಲೆರು. ಆರಿನಿ ಒಂಜಿ ಬೃದ್ಧ ಶರೀರನು ಆಧಾರವಾದ್ಯತುನೇರು. ಭಗವಂತೆ ನಿರಾಕಾರ ಜ್ಯೋತಿ ಸ್ವರೂಪ ಅರೆಗ್ ಶರೀರ ಇಜ್ಜಂದಿನ ಕಾರಣ ಇನಿ ನಮ್ಮ ಮಾತಾ ಆತ್ಮಲೆಗಳ ಶರೀರ ಉಂಡು ಭಗವಂತಗೆ ಶರೀರ ಇಜ್ಜಿ ಐಕ್ ಈ ಧರ್ಮನು ರಕ್ಷಣೆ ಮಲ್ಪೆರೆ ಪಂಡ ಮಾತಾ ಧರ್ಮಲ್ಲ ನಾಶ ಮಲ್ತದು ಒಂಜಿ ಧರ್ಮನು ರಕ್ಷಣೆ ಮಲ್ಪೆರೆ ಇನಿ ಬೈದೇರು ಪಂಡ ಇನಿ ಆತ್ಮಗೂ ಸುಖ ಶಾಂತಿ ನೆಮ್ಮದಿ ಖುಷಿ ಓಲೆಜ್ಜಿ ಮಾತೆಲ್ಲ ಕಲೆ ಉಂಡು ಐಕ ಆತ್ಮದ ಧರ್ಮನು ಸ್ಥಾಪನೆ ಮಲ್ಪೆರೆ ಬೈದೇರು. ಆತ್ಮಗೂ ಬೋರ್ತಿನಿ ಸುಖ ಶಾಂತಿ ಇನಿ ಬೇತೆ ಶಾರೀರಿಕವೈನ ಧರ್ಮನು ಸಂಹಾರ ಮಲ್ಪೆರೆ ಬೈದಿನತ್ತು ಆತ್ಮಡು ಅಂಟಿನಂಚಿನ ಪಾಪ ಪಂಡ ಪಂಚ ವಿಕಾರನು ನಾಶ ಮಲ್ತದು ಆತ್ಮಗುದಾದ ಬೋಡು ಶಾಂತಿ ಐನು ಸ್ಥಾಪನೆ ಮಲ್ಪೆರೆ ಬೈದೇರು. ಇಡೀ ವಿಶ್ವಡೆ ಅಶಾಂತಿ ಉಂಡು ದುಃಖ ಉಂಡು ಪಂಚವಿಕಾರುಡು ಮುರ್ಕೊಂದುಂಡು ಅಂಚಾದ ಪುನಗ ಮಾತೆಲ್ಲ ಮತಧರ್ಮಲ್ಲ ಸಂಹಾರ ಮಲ್ಪೇರು ಒಂಜಿ ಧರ್ಮನು ಸ್ಥಾಪನೆ ಮಲ್ಪೇರು. ಆ ಒಂಜಿ ಧರ್ಮನು ಸ್ಥಾಪನೆ ಮಲ್ಪೆರೆಗೋಸ್ಕರ ಇನಿ ಭಗವಂತೆ ಬ್ರಹ್ಮನ ಮೂಲಕ ಪಂಡ ಬೇರ್ನ ಪುದರ್ ದಾದಾ ಲೇಖರಾಜ್ ಪಂಡದು ಬೇರು ಮಲ್ಲ ವಜ್ರ ವ್ಯಾಪಾರಿ ಆದಿತ್ಯರು ಇಡೀ ವಿಶ್ವಡೆ ಭಗವಂತೆ ಮೇರೆನ ಸೆಲೆಕ್ಟ್ ಮಲ್ತದು ಪಂಡ ಮೇರ್ನ ಮುಖೇನ ಮೇರ್ನ ಪರಕಾಯ ಪ್ರವೇಶಪನ ಮೂಲಕ ಇನಿ ಸತ್ಯದ ಜ್ಞಾನನು ಮೇರ್ನ ಬಾಯ್ದ ಮೂಲಕ ಭಗವಂತೆ ಪಣಂದುಲ್ಲೇರು. ಬೇರ್ಲ ನಮಲೆಕನೆ ಸಾಮಾನ್ಯ ಮನುಷ್ಯ ಅಂಡ ಭಗವಂತದ ಅಂತೇರು ಪಂಡ ಪ್ರಕೃತಿದ ಆಧಾರ ಪ್ರಕೃತಿ ಪಂಡ ಶರೀರ ಈ ಶರೀರದ ಆಧಾರಡು ನಂಗೆ ಜೋಕ್ಲಿಗೆ ತೆರಿಪೋಯರು. ಇನಿ ಬೇತೆ ಬೇತೆ ಅವತಾರಡು ಬತ್ತಂಡ ಭಗವಂತನ ನಂಗೆ ಅರ್ಥ ಮಲ್ಪರೆ ಸಾಧ್ಯ ಜಿನಿ ಪೌರಾಣಿಕ ಕಥೆಟ್ಟು ಅಂತನ ಶಾಸ್ತ್ರಡು ಕೇಂದುಪ್ಪರು ಓದುಪ್ಪರು ಮತ್ಸ ಅವತಾರ ಕೂರ್ಮ ಅವತಾರ ವರಹ ಅವತಾರ ಪಂಡು ಬೇತೆ ಬೇತೆ ರೂಪೋಡು ಭಗವಂತಿನಿ ಈ ಭೂಮಿಗೆ ಬರ್ಪೆರು ಪಂಡು ಇನಿ ಬೇತೆ ಬೇತೆ ರೂಪೋಡು ಅತನ ಅವತಾರಡು ಈ ಭೂಮಿಗೆ ಬತ್ತೆರಡ ನಮಕ್ ಆರು ಬತ್ತೆರು ಪನ್ಪುನ ಅರ್ಥ ಇಂಚ ಗೊತ್ತಾಪು ಖಂಡಿತ ಸಾಧ್ಯ ಇಜ್ಜಿ ನಮೆಂಚ ಆತ್ಮ ಜ್ಯೋತಿಯಾದುನ್ನಾನ ಅಂಚನೆ ಪರಮಾತ್ಮ ಮಾತ್ರ ಶ್ರೇಷ್ಠವೈನ ಆತ್ಮ ಆರ್ಲ ಜ್ಯೋತಿಯಾದುಲ್ಲೇರು. ನಮಕೆಂಚ ಶರೀರ ಉಂಡ ಅಂಚನೆ ಭಗವಂತಗೆ ಶರೀರ ಜಾರು ಶರೀರನು ಪರಕಾಯ ಪ್ರವೇಶ ಅಂತೀರು ಬೇರ್ನ ಶರೀರನು ಪರಕಾಯ ಪ್ರವೇಶ ಅಂತೀರು ಬೇರ್ನ ಮೂಲಕ ಬೇರ್ನ ಬಾಯ್ದ ಮೂಲಕ ಸತ್ಯದ ಜ್ಞಾನವನ್ನು ಕೊರ್ಪೇರು ಸ್ಥಾಪನೆಯನ್ನು ಮಲ್ಪೇರು ಒಯ್ತ ಸ್ಥಾಪನೆ ಮಲ್ಪೇರು ಸತ್ಯದ ಸ್ಥಾಪನೆ ಶಾಂತಿದ ಸ್ಥಾಪನೆ ಮಲ್ಪೇರು ಬೇರೆಗೆ ಬ್ರಹ್ಮ ಪಂದು ಪುದರ್ದಿತ್ತೇರು. ಇನಿ ಕಥೆಟು ನಮ ತೂದುಪ್ಪ ಬ್ರಹ್ಮಗು ಮೂಜಿತಾರೆ ಒಕ್ಕ 4 ಕೈನು ಕೊಡ್ತೇರು ಗಡ್ಡ ಎತ್ತಿನ ಮೀಸೆ ಎತ್ತಿನ ಬ್ರಹ್ಮನ ಪಂಡಾರು ಸಾಮಾನ್ಯ ಮನುಷ್ಯನೇ ಆ ಬ್ರಹ್ಮಡ್ಲ ಸಾಮಾನ್ಯ ಮನುಷ್ಯ ಲೆಕ್ಕನೆ ನಂಗೆ ತೋಜುವೆರು ಅಂಚನೆ ಮೂಲು ಪ್ರಜಾಪಿತ ಬ್ರಹ್ಮ ಪನ್ಪೇರು ಪ್ರಜೆಗಳಿಗೆ ಪಿತ ಏನಂಚಿನ ಬ್ರಹ್ಮೆ ಮಾತಾ ಪ್ರಜೆಕಲೆಗಳ ಪಿತ ಅವಡಂಡ ಇರ್ಬೋಡು ಮನುಷ್ಯನೇ ಬೋಡೆ ಪ್ರಜೆಕಲೆ ಕಂತಿನಂಜಿ ವ್ಯಕ್ತಿ ಬೋಡು ಅಪಗ ಆರೊಂಚೂರು ಶ್ರೇಷ್ಠ ಆದ ಪೇರು ಅಕ್ಲೆ ಪ್ರಜಾಪಿತ ಬಂದ್ಪೇರು
ಅಂಚ ಬೇರೆನ ಮೂಲಕ ಸ್ಥಾಪನೆದ ಕಾರ್ಯನು ಮಲ್ತದ್ದು ಮೇರೆಗೆ ಬ್ರಹ್ಮ ಅಂದು ಪುದರ್ದು ಏರು. ಕಥೆಟ್ ಬರ್ಪುನಂಚಿನ ಬ್ರಹ್ಮಗು ಮೂಜಿತಾರೆ 4 ಕೈ ಉಂಡು. ವೇದ, ಶಾಸ್ತ್ರ, ಪುರಾಣ, ಉಪನಿಷತ್ ಇಂಚ ಬೇತೆ ಬೇತೆ ಧರ್ಮಗ್ರಂಥಲೇನು ತೊಜ್ಪವೆರೈಟು. ಶಾಸ್ತ್ರವನ್ನು ತೊಜ್ಪದೆರೈಟು ಪಂಡ 4 ಕೈಟ್ ಒಂಜಿ 4 ಕೈತೆಟ್ಟು ಒಂಜಿ ಕೈಟ್ ಶಾಸ್ತ್ರವನ್ನು ತೊಜ್ಪದೆರು. ಅಂಚ ನಿಜವಾದ ಈ 4 ಕೈ ವಾ ಮನುಷ್ಯಗ್ಲೆಜ್ಜಿ ಬ್ರಹ್ಮಗ್ ರಡ್ಡೆ ಕೈ ಉಪ್ಪುನಿ ಅಂಡ ಕಥೆಟ್ 4 ಕೈ ತೊಜ್ಪದಕ್ಕೆ ಕಾರಣದಾದ ಪಂಡ ಐಟ್ 4 ವಿಷಯದ ಬಗ್ಗೆ ಆತನ 4 ವಿಷಯಲ್ಲ ಬ್ರಹ್ಮನ ಮೂಲಕಿನಿ ಭಗವಂತಿ ತಿರಿಪವಿರು ಪನ್ಪುನ ಅರ್ಥಗೋ 4 ಕೈ ತೊಜ್ಪದಿರು. ಮೂಜಿತಾರೆ ಪಂಡ ವಾ ಮನುಷ್ಯಗ್ಲ ಮೂಜಿತಾರೆ ಜಿನಿ ಮೂಜಿ ತಾರೆ ಆತನ ಕೈ ಕಾರ್ ಪುರ ಜಾಸ್ತಿ ಪುನೇರಿಗೆ ರಕ್ಕಸರಿಗೆ ಕಥೆಟ್ ಪುರ ತೂತಾರೆ. ಅಪಗ ಮೂಜಿತಾರೆ ವಾ ದೇವತೆಲೆಗ್ಲಜ್ಜಿ ಅಪಗ ಮೂಜಿತಾರೆ ಪಂಡ ಇಂದ ಅರ್ಥದಾದ ಪಂಡ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಕೊರ್ಪುನಾರು ಶಿವೆ ಭಗವಂತೆ ಐಕಿನಿ ಮೂಜಿ ತರೆತ ಜ್ಞಾನ ಪಂಡ ತೆರಿಯೊಂದಿರು. ಮೂಜಿ ತರೆ ಇಜ್ಜಿ ಒಂಜೇ ತರೆಟ್ ಭಗವಂತೆ ಬೇರ್ನ ಬ್ರುಕುಟಿದ ಮಧ್ಯೊಡು ಕುಳ್ದು ಅರ್ನ ಬಾಯದ ಮೂಲಕ ಇನಿ ಸತ್ಯದ ಜ್ಞಾನನು ತೆರಿಪೊಂದಿರು. ಅಂಚನೆ ರಡ್ಡನೆಯದು ವಿಷ್ಣುನ ಮೂಲಕ ಪಾಲನೆ. ವಿಷ್ಣು ನಿಜವಾದ ಓಲುಲ್ಲೇರು ದೇವತೆಲು ಓಲುಲ್ಲೇರು ಈ ಕಲಿಯುಗ ಪ್ರಪಂಚಡು ಆ ದೇವತೆಲ್ಲ ಇಜ್ಜೇರು. ನಮೇನಿ ಅಕಲ್ನ ಮೂರ್ತಿಗೆ ನಮ್ಮ ಪೂಜೆ ಮಲ್ಪ ಅಂಚಂದು ದೇವತೆಲು ಈ ಭೂಮಿದ ಮಿತ್ತು ಏರ್ಲ ಇಜ್ಜೇರು. ದೇಪಂಡ ನಿಕಲು ಕಥೆಟಿಕೆ ಎಂದುಪ್ಪರು ದೇವತೆಲು ಪೋದು ಪೋದು ವಾಮವರ್ಗಗೂ ಪೋದು ಅಕುಲ ಮನುಷ್ಯ ಇರು ಪನ್ಪುನ ಕಥೆನಿಕೆ ಎಂದುಪ್ಪರು ಪಂಡ ಕೆಟ್ಟ ಮಾರ್ಗ ವಾಮ ಮಾರ್ಗ ಪಂಡ ಕೆಟ್ಟ ಮಾರ್ಗ. ಅಪ್ಪಗ ಒಲ್ಪೊಡ್ದೊಕ್ಕ ದೇವತೆಲು ವಾಮ ಮಾರ್ಗಕ್ಕೆ ಪೋಯಿರು ಎಂಚ ಪೋಯಿರು ದಯಗೆ ಪೋಯಿರು ಅವು ಎರೆಗ್ಲ ಗೊತ್ತಿಜ್ಜಿ. ಭಗವಂತ ಈ ಕಲಿಯುಗ ಪಂಡ ಅಂತಿಮ ಸಮಯಡ್ ಬತ್ತದು ಧರ್ಮಸ್ಥಾಪನೆ ಮಲ್ಪೇರು ಶಾಂತಿದ ಸುಖದ ಧರ್ಮಸ್ಥಾಪನೆ ಮಲ್ಪೇರು. ಅಂಚನೆ ವಿಷ್ಣುನ ಮೂಲಕ ಪಾಲನೆ ಕರ್ತವ್ಯ ಮಲ್ಪೇರು. ಪಾಲನೆ ಊಲು ಕಲಿಯುಗೊಟ್ಟು ಪಾಲನೆ ಆಪುಜಿ ಇನಿ ಪಾಲನೆ ಭಗವಂತೆ ವಿಷ್ಣುನ ರೂಪಡು ಕೊರ್ಪೇರು ಪನ್ಪುನ. ವಿಷ್ಣು ಸತ್ಯ ವಿಷ್ಣು ಅವಡು ಕೃಷ್ಣ ಅವಡು ನಾರಾಯಣ ಅವಡು ಒರಿಯೇ ಸತ್ಯಗೊಟ್ಟು ಉಪ್ಪುನಕುಲು ಸ್ವರ್ಗೋಡು ಉಪ್ಪುನಕುಲು ಅನ್ನ ಮೂಲು ಪಾಲನೆ ಎಂಚಾಪುಂಡು ದೇವತೆಲ್ನ ಪಾಲನೆ ಏರ್ ಮಲ್ಪುನಾರು ಭಗವಂತೆ. ಅಪಗ ಆ ದೇವತೆಲು ಪಂಡ ಎಂಚಿನಿ ದೈವಿ ಗುಣಕ್ಲೇನು ಕೊರ್ಪುನಾರು ಭಗವಂತೆ. ದೈವಿ ಗುಣಕ್ಲೇನು ಕೊರ್ಪುನಾರು ಭಗವಂತೆ. ರಾಕ್ಷಸ ಗುಣಕ್ಲೇನು ಕೊರ್ಪುನಾರೆ ರಾವಣ ಅತ್ತಂಡ ರಕ್ಕಸೆ ಪನ್ಪೇರು. ಇನಿ ಪ್ರತಿಯೊಂದು ಮನುಷ್ಯರ್ಲ ರಾಕ್ಷಸ ಗುಣ ಉಂಡು ದೈವಿ ಗುಣಕುಲು ಎರಡಲೆಜ್ಜಿ. ಅಪಗ ದೇವತ ಗುಣನು ಕೊರ್ದು ಇನಿ ಭಗವಂತೆ ಈ ಕಲಿಯುಗ ಪ್ರಪಂಚದ್ದು ರಕ್ಷಣೆ ಮಲ್ತೊಂದುಲ್ಲೇರು. ಐಕಿನಿ ವಿಷ್ಣುನ ಚಿತ್ರವನ್ನು ತೊಜ್ಪದೇರು ದಯಪಂಡ ವಿಷ್ಣುಗೂ 4 ಕೈನ ತೊಜ್ಪದೇರು. ವಿಷ್ಣುಗೂ 4 ಕೈ ಪಂಡ ಒಂಜಿ ದೇವತೆಗೂ 4 ಕೈ ಇಜ್ಜಿ ಕೈ ಕಾರು ಮಾತೆರೆಗ್ಲ ರಡ್ಡೆ ಪುಣಿ ಯಾಕಡೆ ಪಂಡ್ಲೆಕ್ಕನೆ 4 ಕೈ 4 ಕಾರು ಹತ್ತಂಡ 10 ಥರ ಇತ್ತಂಡದ ಅದು ಅನ್ಪೇರು ರಕ್ಕಸೇರು ಪನ್ಪೇರು. ಇವ ದೇವತೆಗಳಿಗೆ ಈ 4 ಕೈ ದೇಹ ಕೊಡ್ತೇರು ಪಂಡ ವಿಷ್ಣುಗೂ ಅತ್ತನ ನಾರಾಯಣಗೆ ರಡ್ಡು ಕೈ ವಿಷ್ಣುನ ಅತ್ತನ ನಾರಾಯಣನ ಬೊಕ್ಕ ರಡ್ಡು ಕೈ ಲಕ್ಷ್ಮಿನ ಐಕ್ ಕಂಬಂಡ ಇದು ಕೊಡ್ತೇರು ಕಂಬೈಂಡ್ 2 ಜನ ಒಟ್ಟಿಗೆ ಎತ್ತಿನೇನು ಒಂಜೆಟ್ಟೆ ತೊಜ್ಪದಿರು 2 ಜನ ಒಟ್ಟಿಗೆ ಒಪ್ಪುನಕ್ಲು ಎಪ್ಪಲ ಲಕ್ಷ್ಮೀನಾರಾಯಣರು ಐಕಿನಿ 4 ಕೈ ಒರಿಯಡನೆ ತೊಜ್ಪದಿರು. ಮೂಲು 4 ಕೈಟ್ಲ ಒಂಜೊಂಜಿ ಅಸ್ತ್ರಲು ಉಂಟು. ಒಂಜಿ ಕೈಟ್ ಗದೆ ತೊಜ್ಪದಿರು ಬೊಕ್ಕೊಂಜಿ ಕೈಟ್ ಚಕ್ರ ಬೊಕ್ಕೊಂಜಿ ಕೈಟ್ ಶಂಖ ಬೊಕ್ಕೊಂಜಿ ಕೈಟ್ ಪದ್ಮ ಪಂಡ ಕಮಲ. ಇನಿ ವಿಷ್ಣುನ ಲೆಕ್ಕಂತಿನ ಪಾಲನೆ ಅತ್ತಂಡ ದೈವಿ ಗುಣನು ಭಗವಂತೆ ಕೊರ್ಪೇರು. ಆ ಗುಣನು ಎಂಚ ಕೊರ್ಪೇರು ಪಂಡ ಆತ್ಮಗೂ ಕೊರ್ಪೇರು. ಇನಿ ಗದೆನು ತೊಜ್ಪದೇರು ಗದೆತ ಅರ್ಥ ಪಂಡ ಧೈರ್ಯದ ಸಂಕೇತ. ಇನಿ ಭಗವಂತೆ ಮಾತಾರೂಪದಲ ಜ್ಞಾನ ಕೊರ್ಪೇರು. ಆತ್ಮಗೂ ಸಾವು ಇಜ್ಜಿಂದು ಗೊತ್ತಾಯಿ ಬೊಕ್ಕ ನಮ್ಮ ಒಯ್ಕುಲ ಪೂಡಿನ ಸಂಗತಿ ಇಜ್ಜಿ ಶರೀರ ಪನ್ಪನ ಇನ್ನೆಲ್ಲನ ನಾಶ ಆಪುಂಡು ಆತ್ಮ ಕುಡಿಜಿ ಕಡೆಗೆ ಹೋದು ಜನ್ಮನು ಕಡೆಕೊಂಡು
ಅಂಚನಿನಿ ಆತ್ಮ ಪನ್ಪುನ ಜ್ಞಾನ ಏರಿಗೆ ತಿಗುದುಪ್ಪುಂಡು ಅಕ್ಲು ಪೂಡಿನ ಸಂಗತಿ ಜಿದೇ ಪಂಡ ಒಂಜಿ ವೇಳೆ ಶರೀರಗು ದಾದಾಂಡಲಾಂಡ ಯಾನು ಸೈಪುಜಿ ಯಾನು ಅವಿನಾಶಿ ಪಂಡು ಮಾತ ಆತ್ಮಲೆಗ್ಲ ಗೊತ್ತುಪ್ಪುಂಡು ಭಗವಂತನ ಜ್ಞಾನ ಪಡೆಯನಕ್ಲಿ ಐದವರೈನಿ ಈ ಜ್ಞಾನ ಪಡಿನ ಆತ್ಮಲು ಇನಿ ಧೈರ್ಯಡು ತಮ್ಮ ಜೀವನನು ಮಲ್ತೊಂದುಲ್ಲೇರು ಅಂಚನೆ ಚಕ್ರ ಅಂತ ಹಚ್ಪದೇರು ಸ್ವದರ್ಶನ ಚಕ್ರ ಇನಿ ಕೃಷ್ಣಗ ಸುದರ್ಶನ ಚಕ್ರ ಹಚ್ಪದೇರು ಸುದರ್ಶನ ಅಂದ ನಿಜವಾದ ಅರ್ಥ ಸ್ವದರ್ಶನ ಸುದರ್ಶನತ್ತು ಸ್ವದರ್ಶನ ಸುಪಂಡಲ ನಮಕ್ಕೆ ಬರ್ಕೊಂಡು ಸುದರ್ಶನ ನಮ್ಮ ದರ್ಶನ ಅಪ್ಪ ನಮ್ಮ ದರ್ಶನ ಪಂಡಂಜಿನಿ ಆತ್ಮದ ದರ್ಶನ ಆತ್ಮದ ಒಂಜಿ ಪ್ರತಿಬಿಂಬ ಆತ್ಮದೊಂಜಿ ದರ್ಶನ ಪಂಡ ಆತ್ಮದ ಪ್ರತಿಬಿಂಬ ಆತ್ಮದ ಹಿನ್ನೆಲೆ ಆತ್ಮ ಓಲಿತ್ತನು ಒಲ್ತು ಬೈದನು ಓಡೆ ಹೋಗುನು ಇಂದೆತ ಒಂಜಿ ಹಿನ್ನೆಲೆ ಐಕೆ ಸ್ವದರ್ಶನ ಪನ್ಪಿರ ನಮನು ನಮ ತೆರಿಯೊಣ್ಣಿ ನಮ್ಮ ಓಲಿತ್ತ ಓಡೆ ಪೋತಿನಾಕಲು ಓಡೆ ಬೈದಿನಾಕಲು ನನ್ನ ಓಡೆ ಪೋಪುನಾಕಲು ಇಂದೇ ನಮ್ಮ ತೆರಿಯೊಣ್ಣಾಕಲು ಆದಿಡು ಪಂಡ ಓಲಿತ್ತ ಮತ್ತೆಡು ಪಂಡ ಓಲಿತ್ತ ಅಂತ್ಯಡು ಪಂಡ ಓಲಿತ್ತ ಇಂದೇ ತನಿಕಲೆ ಜ್ಞಾನ ದುಂಬು ಪೋನಗ ನಿಕ್ಲೆಗ್ ದುಂಬುದ ವಿಡಿಯೋ ನಿಕ್ಲೆ ತಿಕ್ಕೊಂಡು ಹೋಗುನು ಅಪಗ ಸ್ವದರ್ಶನ ಪಂಡ ಆತ್ಮದ ದರ್ಶನ ನಮ್ಮ ತಿರುವುನೆಕ್ ಸ್ವದರ್ಶನ ಅಂದ ಕಥೆಟು ಎಂಚ ತೆರಿಪದಿರು ಪಂಡ ಈ ಚಕ್ರನು ಗುಡಿಪೆಟ್ಟಿಗೆ ಮಂಡೆನು ರಟ್ಟವನ ಅಧರ್ಮನು ನಾಶ ಮಲ್ಪುನ ಈ ಚಕ್ರದವರ ಅಧರ್ಮ ನಾಶ ಮಲ್ಪಿರು ನಿಜವಾದ ಚಕ್ರದ್ದು ಅಧರ್ಮ ನಾಶ ಮಲ್ಪುನತ್ತು ನಮಡು ಒಪ್ಪುನಂಚಿನ ಬೊರ್ಚಾಂದಿನ ಗುಣಕುಲು ಪಂಚವಿಕಾರುನು ನಮನು ನಮ್ಮ ತಿರಿದು ಭಗವಂತನ ನೆನಪು ಮಲ್ಪುನೆಡ್ದವರ ಆ ಪಾಪಲು ಭಸ್ಮಾಪುಂಡು ಪನ್ಪುನ ಸಾಂಕೇತಿಕವಾದನಿ ವಿಷ್ಣುನ ಕೈಟ್ ಚಕ್ರನು ತೊಚ್ಪದಿರು ಒಂಜಿ ವೇಳೆ ದೇವತೆಲು ಹಿಂಸೆಕ ಎರಡ ಅಕ್ಲಿನ ದೇವತೆಲು ಒಂದು ಪನ್ಪೆರ ಕಥೆಟ್ ಮಾತ ಭಗವದ್ಗೀತೆಡು ಅಹಿಂಸೋ ಪರಮದವರ ಪನ್ಪೇರು ದೇವಿ ದೇವತಾ ಧರ್ಮ ಪನ್ಪೇರು ಅವಳು ತೊಚ್ಪದಿನ ಪೂರ ಕೊಳೆದರುಡೆ ಹಿಂಸೆ ಕೊಲೆ ಮಲ್ಪನ ಪಂಡ ಆ ಧರ್ಮನು ಒರಿಪೇರೆಗೋಸ್ಕರ ಇನಿ ಆ ಧರ್ಮನು ನಾಶ ಮಲ್ತಿರಿಂದ ಅಪಗ ಆ ಕಥೆ ದ ನಿಜವೈನ ಅರ್ಥದಾದ ಪಂಡ ನಮಡೊಪ್ಪುನ ಬುರ್ಚಾಂದಿನ ಗುಣಕುಲು ಬೇತೆಯವರಡೆ ಅತ್ತು ನಮಡ ಪಂಚವಿಕಾರುಲುಂಡ ಆತ್ಮಡ ನಮ್ಮ ಆತ್ಮಡ ಪಂಚವಿಕಾರುಲುಂಡು ಐನು ಭಗವಂತನ ನೆನಪುಡು ಪುರಾನಾಶ ಅನ್ಪುನಿ ಯಾನು ಒಲ್ತು ಬೈದೆ ಹೊಸ ಪ್ರಪಂಚಡು ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಪಡೆದು ಯಾನು ಒಲ್ಪೊಲ್ಪೆತ್ತೆ ಎಂಚೆಂಚಿನ ಆದಿತ್ಯ ಪಣ್ಣದು ತಿರಿದು ಉಪ್ಪುನೆಕ್ ಭಗವಂತನ ನೆನಪುಡು ಉಪ್ಪುನೆಕ್ ಇನಿ ಸ್ವದರ್ಶನ ಚಕ್ರ ಪನ್ಪೇರು ಶಂಕ ಇನಿ ಶಂಕನು ಊರ್ತುಂಡ ಬಾರಿ ಎಡ್ಡೆ ಪನ್ಪೇರು ಶಂಕನು ಊರ್ತುಂಡ ಎಡ್ಡೆ ಪಂಡದ ತಲೆಜ್ಜವು ಶಬ್ದ ಬರ್ಪುನ ಐಟ್ ಪ್ರತಿಫಲವಾಡು ಪ್ರಾಪ್ತಿಯಾಡು ತಲೆಜ್ಜಿ ಒಂಜಿ ಕೆಲವೊಂಜಿ ಕಡೆಟ್ಟು ಮನಸ್ಸಿಗೆ ಶಾಂತಿಯವು ಖುಷಿ ಕೊರು ಅನ್ನ ಪ್ರಾಪ್ತಿ ಪನ್ಪುನ ಹೆಜ್ಜಿ ಅಪಗ ಈ ಶಂಕ ಪಂಡಂಚಿನಿ ಜ್ಞಾನದ ಶಂಕ ಭಗವಂತೆ ಈ ಭೂಮಿಗೆ ಬತ್ತಿನಂಚಿನ ಸತ್ಯ ಸಂಗತಿನ ಇನಿ ಬಾಯ್ದ ಮೂಲಕ ಒಂಜಿ ನನೋರೆಗಲ ಪನ್ಪುನ ಮೂಲಕ ಆಯ್ಲ ಈ ಕಲಿಯುಗ ಪ್ರಪಂಚದವಡು ಆಯ್ಲ ಕಷ್ಟ ದುಃಖದವಡು ಮುಕ್ತ ಮಲ್ಪೆರೆಗೋಸ್ಕರ ಭಗವಂತನ ಜ್ಞಾನ ಭಗವಂತೆ ತಿಕ್ಕದಿನಿ ಈ ಸತ್ಯದ ಸಾಂಕೇತಿಕವಾದ ಇನಿ ಶಂಕನು ಕೊಡ್ತೇರು ವೃತ್ತಿ ಪೆಟ್ಟಿಗೆ ಎಡ್ಡೆಂದತ್ತು ಇನಿ ಭಗವಂತನ ಜ್ಞಾನನು ಪನ್ಪುನೆರ್ದವರ ಎಡ್ಡೆ ಇನಿ ನಾರಾಯಣನ ಕತೆ ಓದುಪ್ಪರ್ ಅತ್ತನ ಸತ್ಯನಾರಾಯಣ ಕತೆ ಕೇಂದುಪ್ಪರ್ ಇನಿ ಕತೆ ಕೇನ್ನೆರ್ದವರ ಭಾರಿ ಎಡ್ಡೆಗೆ ಎಂದು ಅಲ್ಪ ಪನ್ಪೇರು ಅವಾಗ ಕಥೆವು ಸತ್ಯವೈನ ನಾರಾಯಣನ ಕಥೆವು ಅವಳ ಅಂಚ ಪೋಯರು ಇಂಚ ಪೋಯರು ಇಂಚೆಂಚಾಂಡು ಇಂಚಿಂಚಿನೊಂಜಿ ರಾಜ್ಯತೆ ಪೂರ ಕಥೆಕ್ಲೇನು ಪನ್ಪೇರು ಅಪ್ಪಗ ಕಥೆಗೆ ಎನ್ನಗ ನಂಗೆ ಕಥೆ ಬಾಯಿ ಪಟ್ಟಾವು ಅತ್ತಂಡ ಕೆಬಿಕ್ಗೆ ಎಂದೂರ ಅಂದ ಪಂಡ ನಂಗೆ ವಿಷಯ ಗೊತ್ತಾಪು ಅನ್ನ ನಂಗೆ ಐಟು ಪ್ರತಿಫಲ ಇಂಚ ಪ್ರಾಪ್ತಿ ಇಂಚಿನ ಪ ನಿಜವಾಯಿನ ಸತ್ಯವೈನ ನಾರಾಯಣನ ಕಥೆ ಇನಿ ಭಗವಂತೆ ಪಣಂದುಲ್ಲೇರು ಶಂಕ ಪಂಡ ಶಂಕಧ್ವನಿ ಪಂಡ ಇಂಚಿನಿ ಜ್ಞಾನದ ಶಂಕ ನಂಗೆ ಭಗವಂತೆ ಜ್ಞಾನ ಕೊಡ್ತೇರು ಐತ ಸಾಂಕೇತಿಕವಾದ ಇನಿ ಶಂಕು ಅಂತ ಹಚ್ಪದಿರು ಕಮಲ ಪುಷ್ಪ ಸಮಾನ ಕಮಲ ಪಂಡ ಈ ಕೆಸರಡುಪ್ಪುಂಡು ಕೆಸರಡಿತ್ತಂಡಲ ಈ ಕಮಲ ಅರಳೊಂದುಪ್ಪುಂಡು ಎಪಲ ದೇಪಂಡ ಕೆಸರು ಅಂಟುದುಪ್ಪು ಜೈಕು ಸದಾ ಅರಳೊಂದೆಪ್ಪುಂಡು ಅಂಚನೆ ನಮ್ಮ ಜೀವನಡು
ಎತೋ ಕಷ್ಟಗಳು ಎತೋ ದುಃಖಗಳು ನಮ್ಮ ಕರ್ಮದ ಲೆಕ್ಕಾಚಾರದ ಅನುಸಾರ ಹಿರಿಯರನೊಟ್ಟಿಗೆ ನಮ್ಮ ಹಿಂಸೆನ ಅನುಭವಿಸದಪ್ಪ ಕಷ್ಟವನ್ನು ಅನುಭವಿಸದಪ್ಪ ಆಂಡಲ ಈ ಜೀವನಡು ನಮ್ಮ ಭಗವಂತನ ನೆನಪುಡು ಖುಷಿ ಟುಪ್ಪ ಐಕ್ ಕಮಲ ಪುಷ್ಪ ಜೀವನ ಪನ್ನದು ಪನ್ನಡ ಮೂಜಿನೆಯದು ಶಂಕರಿ ವಿನಾಶಕಾರಿ ಶಂಕರನ ಮೂಲಕ ವಿನಾಶ ಪನ್ಪಿರು ಶಂಕರನ ತುಲೆ ಇನಿ ವಸ್ತ್ರ ಇಜ್ಜಿ ಅಂದೆಪ್ಪನಂಚಿನ ಒಂಜಿ ಶಂಕರ ಮಾತೆರೆಗ್ಲ ಮಾತ ದೇವತೆಲೆಗ್ಲ ವಸ್ತ್ರ ಉಂಡು ಶಂಕರ ವಸ್ತ್ರ ಇಜ್ಜಿ ಪೀಳಿತ ಚರ್ಮ ಉಂಡು ಪೀಳಿತ ಚರ್ಮವನ್ನು ಧಾರಣ ಮಾಡ್ತಿದ್ದರು ಪಿಳಿ ಮಾತ ದೇವತೆಗಳ ವಸ್ತ್ರ ಉಪ್ಪುನಗ ಶಂಕರಡ ದ್ಯಾಗ ವಸ್ತ್ರ ಇಜ್ಜಿ ಪನ್ಪುನಂಜಿ ಪ್ರಶ್ನೆ ಇನಿ ಭಗವಂತದಾದವಂತೆರ ಪಂಡ ಏನನ್ನು ನೆನಪು ಮಲ್ಪಡಂಡ ಅಶರೀರಿಯಾದ ನೆನಪು ಮಲ್ಪಲೆ ಆತ್ಮದ ಸ್ಥಿತಿಟ್ಟು ನೆನಪು ಮಲ್ಪಲೆ ಶರೀರದ ಸಂಬಂಧ ವೈಭೋಗ ವಸ್ತು ಓಲ ನೆನಪು ಬರಲಿ ಯಾನ ಆತ್ಮ ಸ್ವರೂಪಿಯಾದ ಭಗವಂತನ ನೆನಪು ಮಲ್ಪಲೆ ಅಶರೀರಿಯಾದ ನೆನಪು ಮಲ್ಪಲೆ ಅಪಗ ನಿಖಲಿಗೆ ಪ್ರತಿಫಲ ಪ್ರಾಪ್ತಿ ತಿಕ್ಕಲು ನಿಖಲೊಪ್ಪನ ಪಾಪಲು ಭಸ್ಮಾಪುನು ಒಂದು ಬಂತಿರು ಅವೇ ಪ್ರಕಾರಿನಿ ಕಥೆಗಳು ಹಿಡ್ದಾದ ಕೊಡ್ತಿರು ಪಂಡ ಶಂಕರ ಅಶರೀರಿ ಸ್ಥಾನದ ಸ್ಥಿತಿ ಇಟ್ಟು ಕೊಡ್ತಿರು ಪಂಡ ವಿವಸ್ತ್ರ ರೂಪಡು ನಿಜವಾದ ವಿವಸ್ತ್ರ ಅದು ತಪಸ್ಸು ಮಲ್ಪಡ್ದಲ್ಲ ಇಜ್ಜಿ ಇನಿ ಶಂಕರೆ ತಪಸ್ವಿ ಮೂರ್ತಿ ಶಂಕರೆ ತಪಸ್ಸು ಮಲ್ತಂದಿಲ್ಲ ಏರಿಗೋಸ್ಕರ ಪಂಡ ಲೋಕ ಕಲ್ಯಾಣಗೋಸ್ಕರ ಶಂಕರನ ಮೂಲಕ ವಿನಾಶ ಅನ್ಪೇರು ವೈತ ವಿನಾಶ ಶಂಕರೆ ಪಂಡ ಏರಿಗೆ ಪನ್ಪೇರು ಇನ್ನು ಏರು ತಪಸ್ವಿ ಮಲ್ಪೇರಕ್ಲಿಗೆ ಶಂಕರ ಪನ್ಪೇರು ಶಂಕರ ಪಂಡ ಸ್ವಯಂ ಏರು ತನ್ನ ಧ್ಯಾನ ಮಗ್ನಾದುಪ್ಪೇರು ಭಗವಂತನ ಧ್ಯಾನ ಮಗ್ನಾದುಪ್ಪೇರು ಭಗವಂತನ ನೆನಪುಡುಪ್ಪೇರು ಭಗವಂತನ ಜ್ಞಾನವನ್ನು ತೆರೆದುಪ್ಪೇರು ಭಗವಂತನ ಸತ್ಯನು ಪಾಲನೆ ಮಲ್ತೊಪ್ಪೇರು ಆಕ್ಲಿಗೆ ಶಂಕರ ಪನ್ಪೇರು ದಯಪಂಡ ಆಕ್ಲಿರ್ದು ಮಾತ್ರ ಸಾಧ್ಯ ಆತ್ಮಡು ಅಂಟಿನಂಚಿನ ಪಾಪನು ಭಸ್ಮ ಅಲ್ಪರೆ ಅಕ್ಲ ಮೂಲಕ ಮಾತ್ರ ಸಾಧ್ಯ ಭಗವಂತೆ ಇನಿ ಅಕ್ಲ ಮೂಲಕ ವಿಶ್ವದ ಪರಿವರ್ತನೆ ಮಲ್ತಂದುಲ್ಲಿರು ಅಕ್ಲಿಗೆ ಶಂಕರ ಅಂದ್ ಪನ್ಪೇರು ಅಪಗ ಒಂಜಿ ಶಂಕರತ್ತು ಇನಿ ತಪಸ್ವಿ ಮೂರ್ತಿಲು ಪೂರ ಶಂಕರ ರೈಕಿನಿ ಅಘೋರಿನಾಕ್ಲೆ ಅಂತ ತೋಚ್ಪವೇರು ಬೇತೆ ಬೇತೆ ನಮ್ಮನೆದ ಅಘೋರಿನಾಕ್ಲೆ ಅಂತ ತೋಚ್ಪವೇರು ದೇಪಂಡ ಅಕಲು ಸ್ಮಶಾನವಾಸಿ ಪನ್ಪೇರು ಐಕ್ದಾದ ಅನ್ಪೇರು ಅಕಲು ಸ್ಮಶಾನೋಡು ಉಪ್ಪೇರು ಎಪ್ಪಲ ಸ್ಮಶಾನೋಡು ತೈತಿನ ಪುನತ ಬೂದಿನ ಬೊನ್ನುನು ಪಾಡಂದುಪ್ಪೇರು ಸ್ಮಶಾನವಾಸಿ ಏರು ಸ್ಮಶಾನವಾಸಿ ಏರು ನಿಜವಾದ ತುಂಡ ನಮ್ಮ ಮಾತೆಲ್ಲ ಸ್ಮಶಾನವಾಸಿಲೆ ಈ ಇಡೀ ಪ್ರಪಂಚನೇ ಸ್ಮಶಾನ ಆದುಂಡು ಇಡೀ ಪ್ರಪಂಚನೇ ನಿರ್ಗುಣ ಆದುಂಡು ಗುಣ ಊಲೆಜ್ಜಿ ಮಾತಾ ಗುಣಲ್ಲ ಕಳೆ ಒಂದ ಪಂಚವಿಕಾರ ಪನ್ಪುನ ಸ್ಮಶಾನಡುಲ್ಲ ನಮ್ಮ ಐಕ್ ಇನಿ ಸ್ಮಶಾನವಾಸಿ ಪನ್ಪೇರು ಇಂಚಿನ ಸ್ಮಶಾನವಾಸಿ ದಿತ್ತದಲ್ಲ ನಮ್ಮ ಭಗವಂತನ ಜೊತೆಟ್ಟು ಪ್ರೀತಿ ಸ್ನೇಹಡು ಪೊಡು ಪನ್ಪುನ ಸಾಂಕೇತ ಶರೀರ ಪನ್ಪುನೇನು ಮರತ್ತದು ಏನ ಆತ್ಮ ಪನ್ಪುನ ಸ್ಮೃತಿಟ್ಟು ಭಗವಂತನ ನೆನಪು ಮಲ್ಪುನಿಕ್ ಇನಿ ಶರೀರಡು ವಿವಸ್ತ್ರ ರೂಪಡು ತೋಚ್ಪದಿರು ಶಂಕರನ ಮೂಜಿನ ಕಣ್ಣ ಬಂಡ ನಿಕ್ಲು ತೂತರು ಮೂಜಿನ ಕಂಡ ಕಣ್ಣ ಬಂಡ ಆತ್ಮ ನಮ್ಮ ಮಾತಿರ್ಲ ಆತ್ಮ ಜ್ಯೋತಿಲು ಏಪ ಆತ್ಮದ ಜ್ಞಾನೋದಯ ಆಪಂಡು ಅಪಗ ನಮಡ ಉಪ್ಪುನಂಚಿನ ಪಾಪಲು ಭಸ್ಮಾಪುಂಡು ಮೂಜಿ ಕಣ್ಣು ಎರೆಗ್ಲಜ್ಜಿ ಕಣ್ಣುಪ್ಪುನಿ ರಡ್ಡೆ ಮದ್ಯುಡು ಕುಲ್ದಿನಂಚಿನ ನಮ್ಮ ಆತ್ಮ ಜ್ಯೋತಿ ಮಾತಿರ್ಲ ಆತ್ಮಜ್ಯೋತಿಲೆ ದೇವಾನು ದೇವತೆಲ್ಲ ಆತ್ಮಜ್ಯೋತಿಯೇ ಮಾತಿರ್ಲ ಪ್ರತಿಯೊಂಜಿ ಮನುಷ್ಯ ಆತನ ಶರೀರ ಎತ್ತಿನಕ್ಲು ಪೂರ ಆತ್ಮನೇ ಇಜ್ಜಿಂದ ನಡಪೆರೆ ಸಾಧ್ಯ ಇಜ್ಜಿ ಶರೀರದ ಆ ಶಕ್ತಿ ಇಜ್ಜಿ ನಡಪೆರೆ ಸಾಧ್ಯ ಜೈಕ್ ನಮ್ಮ ಮಾತಿರ್ಲ ಆ ಶರೀರದ ಬೃಕುಟಿದ ಮಧ್ಯೆ ಕುಲ್ದುಪ್ಪ ಐಕಿನಿ ಕತೆಟ್ಟು ಇನಿ ಶಂಕರನ ಮೂಲಕ ವಿನಾಶನು ತೋಚ್ಪೇರು ನನ್ನ ಹೆಚ್ಚಿನ ವಿವರಣೆಯನ್ನು ದುಂಬುದ ವಿಡಿಯೋ ನಿಕಲು ತುಯ್ಯರಲ್ಲ ಓಂ ಶಾಂತಿ.